V4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Hello, Namaskara. V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. ಸೇರಿದಿನಂಚಿನ ಮಾತ MV Shetty College ದ ಫ್ಯಾಕಲ್ಟೀಸ್ ಅಂಚಿನ ಅಡ್ಮಿನಿಸ್ಟ್ರೇಷನ್ ಮೆಂಬರ್ಸ್ ಅಂಡ್ ಅಂಚಿನ ಸ್ಟೂಡೆಂಟ್ ಸ್ಟಾಫ್ಸ್ ಮಾತೆರೆಲ್ಲ ಏನು ಮೋಕೆಡ್ ಎತ್ಕೊಳೋದಿಲ್ಲ ಒಂದು ಜೋರಾಯಿನ ಚಪ್ಪಾಳೆ ಕೊಡೋದು ನಮ್ಮ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕೊಡೋದು ನಾನು ವಿನಂತಿ ಮಾಡ್ತೊಂದಿಲ್ಲ. So Anchene, we have special partners Namma CPL season 2. So Surukad, beverage partner Nandini, and Anchene UM Renegade, and Anchene entertainment partner Suchitra and Prabha Theatre, and Anchene we have green energy partner that is Kumble Solar. So aita ಒಟ್ಟುಗು ನಮ್ಮ ಏಪದಲ ಮೋಕೆದ co-sponsors ಉಲ್ಲೇರು. So ಅಕಲ್ನ ಪುದರ್ಲ ಪನ್ಪಿನಂಚಿನ ಪೊರ್ತು. So Royal Heaven Rose, Royal Groom, Olympic Sports, KMC Hospital, Go Heal Ointment, Planet G Mobile Gallery, Apple Accessories, Flaunt, Car Decor Kadri, Moti Mahal, Renault, Biomon, Digital Planet, Red FM, SDM College Ujire, and Sharada Ayurveda Hospital. So thank you so much for all the sponsors. Nama Comedy Premier League Season 2 ta special dadan panaga we have Comedy Premier League Junior team also. ಪಣ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ಉಂಡು, ನಮ್ಮ ತುಳುಕು ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು. ಸೊ ಐತ ನೇತೃತ್ವಡು ಅಂಚೆನೆ V4 ನ್ಯೂಸ್ ದ ನೇತೃತ್ವಡು ಇತ್ತೆ ಒಂಜಾತ್ ಟ್ರೈನರ್ಸ್ ನಕಲು ಡೈರೆಕ್ಟರ್ಸ್ ನಕಲು ಪೂರ ಸ್ಕೂಲ್ಸ್ ಬೋದು ಅಕ್ಲೆಗ್ ತುಳುತ ಸ್ಕಿಟ್ ಮತ್ತು ಟ್ರೈನ್ ಮಲ್ತದು. ಸೊ ಅಕ್ಲೆಗ್ ಮೂಲ್ ಪರ್ಫಾರ್ಮೆನ್ಸ್ ಮಲ್ಪುನಂಚಿನ ಒಂಜಿ ಚಾನ್ಸ್ ಕೊರೊಂದುಲ್ಲೇರು, ಒಂಜಿ ಅಪರ್ಚುನಿಟಿ ಕೊರೊಂದುಲ್ಲೇರು. ಸೊ ಜೂನಿಯರ್ ಟೀಮ್ ದಾದ ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲೇರು ಬನ್ನಗ ನಮ್ಮ ಕೆನರಾ ಇಂಗ್ಲಿಷ್ ಮೀಡಿಯಂ ಹೈಯರ್ ಪ್ರೈಮರಿ ಸ್ಕೂಲ್ ದ ಜೋಕುಲ್ ದಾದ ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲೇರು ಬನ್ನಗ ಏ ಪಲ ಒರಿಯನ್ ಮಂಗೆ ಮಲ್ಪೆರೆ ಬಲ್ಲಿ ಮಂಗೆ ಮಲ್ತನಿಂದಾನ ದಾದಾಪುಣು ನಮ್ಮ ಒಂಜತ್ತು ಒಂಜಿ ರೀತಿಡು ನಮ ಮಂಗೆ ಅಪ್ಪ. ಸೊ ಐಕೋಸ್ಕರ ವಿ ಕೆನಾಟ್ ಫೂಲ್ ಎನಿವನ್, ಓಕೆ, ಆರ್ ಎವ್ರಿವನ್, ವಿಲ್ ಬಿ ಫೂಲ್ ಆರ್ ಸೆಲ್ಫ್. ಸೊ ದಿಸ್ ಇಸ್ ದ ಥೀಮ್. ನೇನು ಥೀಮ್ ದಿಯೊಂದು ಇತ್ತೆ ವೇದಿಕೆದ ಮಿತ್ತು ಜೂನಿಯರ್ ಟೀಮ್ ಬರೊಂದುಲ್ಲೇರು. ಒಂಜಿ ಜೋರಾಯಿನ ಚಪ್ಪಾಳೆ ಫಾರ್ ಕೆನರಾ ಇಂಗ್ಲಿಷ್ ಮೀಡಿಯಂ ಹೈಯರ್ ಪ್ರೈಮರಿ ಸ್ಕೂಲ್ ಡೊಂಗರ್ಕೆರೆ. ಸುರೇಶ, ನಮ್ಮ ಕೋಡೆ ಬರ್ತಿನ ಮಾಲೋ ಮಾರೆ ನನ್ನ ಅಮಲ ಒಂದು ತಿಕ್ಕಿನ ಪುರಪಂಡ ಅಂಚನ ಪಿನಿಯ ಈ ಬಾರಿ ಸುಬಗೆನ ಮನ್ಪಂದೆ ಕುಲ್ಲು ನಮ್ಮ ಏತಿನ ಅಂದ್ಯ ಒಂದು ಎಲ್ಲೆಲ್ಲೆ ಲಕ್ಕ ಅವನು ಈ ಸರ್ತಿ ಲಕ್ಕಣ ದಾದನ ಮಲ್ಲನೆ ಲಕ್ಕ ಅವನು ಮಲ್ಲ ಕಡಪೆ ಕಲ್ಲ ಒಂದ ಕಂಜ ಒಂದ ತಾಯಿ ನಿನ್ನ ತಿಗಲೆ ಪಾಡ್ರೆ ಮನ್ಪಂದೆ ಕುಲ್ಲು ಕುಂಟ ದೋಸ್ತಿ ಅಂತೂ ಕುಲ್ಲು ಅದು ಬ್ಯಾಂಕ್ ರಾಬರಿ ಮಂತ ನೆಂಚ ಅವು ಈಸಿಯಾ ಎಂಚಮೆ ಬ್ಯಾಂಕ್ ಪೋಪಿನಿ ಮ್ಯಾನೇಜರ್ ಪೋದು ಕೀಕೇನು ಬತ್ತನು ಮ್ಯಾನೇಜರ್ ಏನಿನ ಪಪ್ಪನ ಅದೇನ ಪಪ್ಪ ವಾಚ್ಮ್ಯಾನ್ ದಾ ಅಧಿಕ ಪ್ರಸಂಗ ಪಾತೇರೋಚಿ ವಾಚ್ಮ್ಯಾನ್ ನಮಗೆ ಅಂತೂ ಕೆರ್ತು ಪಾಡು ನೆಟೇನಿ ಕುಲ್ಲು ದಾದರು ಮಲ್ಲ ಸ್ಕೆಚ್ ಪಾಡೋಡ್ಯಾ ಸ್ಕೆಚ್ಚಾ ಎರಡುಂಡು ದಾದಾ ಸ್ಕೆಚ್ ಪೆನ್ ಬೇಂಜ ಅಧಿಕ ಪ್ರಸಂಗನೇ ಮಾರ್ರೆ ಏತು ಪನ್ಪುನು ದಾದಾ ಏಕೆ ಸ್ಕೆಚ್ ಸ್ಕೆಚ್ ಪೆನ್ ಎನ್ನ ಮಂಡೆ ಬಚ್ಚಡಿ ಆನುಲ್ಲೆ ಮಾರೆ ಅಲ್ಲ ಅಲ್ಲ ರಡ್ಡು ಕುರಿ ಬರಂದುಂಡ್ಯಾ ತುಲ ತುಲ ಪತ್ ಪತ್ ಇಂದಿ ಕತ್ತಿ ಪಾಪುಡು ಉಂತ್ಯಾ ನಿಕ್ಕೊಂದು ಟಿಂಪುನ ನಿಪ್ಪುನ ಮಾರೆ ಮನ್ಪಂಡೆ ಕುಲ್ಲು ಅಲ್ಲ ನಲಿ ಪುತ್ತುಲೆ ಬರ್ಲಿದ್ಯಾ ನಲಿ ಹಾಯ್ ಹಾಯ್ What's your name? ಓ ನೇಮ ನಮ್ಮಲ್ ಮಾತು ಮುರನಿ No. What's your name? ಉದರಾದುಪ್ಯ ಮೈ ನೇಮ್ ಉಮೇಶ್. Umesh. ಅಯ್ಯೋ ದೇವ ಲಗಡಿಗೆ ಎತ್ತಿರ್ಮಾರ ಈ ಅಕಲ ಬಂಡೆ ಬಚ್ಚಿ ನೆನ್ನ ಬತ್ತದ ಇಷ್ಟು ಸುಮ್ಮ ಮಾರ ಏತು ಶೋಕು ದಪ್ಪುದರು ಉಮೇಶ್ ಪೋ ಪಾತಿರಿ. What's your name? ಹಲೋ ಮೈ ನೇಮ್ ಮೈ ಹತ್ತು ಮಾರೆ ಪುದರ್ಕೆ ಅದು ಏನ ಪುದರ್ದ ಸುರೇಶ್ ಮಾರೆ ಸುರೇಶ್. 1 minute. ಮೈ ನೇಮ್ ಈಸ್ ಸುರೇಶ್. Suresh. ಆಮೇಲೆ ಲಗಡಿ ನಿಂತಿರು ಮಾರ ಎಂಕದ ಹಾಕಿ ನಿಂತ
ತೂಲಾದ ಪುದರೆಲ್ಲ ಗಡಿದಿತ್ತೀರು ನಮ್ಮ ಎಂಕಲ್ ಅಕ್ಕನ ಬುದರ್ಕಿ ಅನ್ನ ನಮ್ಮ ಅಕ್ಕನ ಬುದರ್ಕಿ ವಾಟ್ ಇಸ್ ಯುವರ್ ನೇಮ್ Italy. ಅಲ್ಲ ಇಡ್ಲಿಗೆ ಐದು ಚಟ್ನಿ ಇಚ್ಚಾಂದಿ ವಾಟ್ ಇಸ್ ಯುವರ್ ನೇಮ್ My name, Michael Jordan. ಅಲ್ಲ ಮತ್ತೊಂದು ದೋಸೆಗೆ ನೆಟ್ ಬಾಜಿ Which place I am? ಈ ಬಲ್ಲ ಬಲ್ಲ ಯಾನ್ ಪಾತೆರ ನಿನ್ನ ಅರ್ಧಮರ್ಧ ಇಂಗ್ಲಿಷ್ Which place I am? ದಿಸ್ ಇಸ್ ಮಂಗಳೂರು Mangaluru. ಅಯ್ಯೋ ದೇವ ಏತ ಶೋಕದ ಪುದರೆ ನಮ್ಮ ಮಂಗಳೂರು ಮಂಗಳೂರುಗೆ ಅವು ಮಂಗಳೂರು Which place is nice? ನೈಸ್ ಪ್ಲೇಸ್ ಪಚ್ಚನಾಡಿ Pachanadi. ನೈಸ್ ಪ್ಲೇಸ್ ಸೂಪರ್ ಸೆಂಟ್ ಸ್ಮೆಲ್ ಸೆಂಟ್ ಯು ನೋ ಫಿಶ್ ಸೆಂಟ್ ಸ್ಮೆಲ್ ಯು ಗೋ ದೇರ್ ಸೂಪರ್ ಸ್ಮೆಲ್ ಯು ತಲೆ ತಿರ್ದು ಬೂರಿ Boring. ತಲೆ ತಿರ್ದು ಫಾಲಿಂಗ್ ಫಾಲಿಂಗ್ ಸೂಪರ್ ಸೆಂಟ್ ಸ್ಮೆಲ್ We want to go to beach. Beach? Yeah. ತಣ್ಣೀರ್ ಬಾವಿ ಬೀಚ್ Thani Bavi. ದಾದಂಡ್ಯ ಅಕಲ ಬಾಯಿ ಬಂದು ತಯಾರು ಪಣಿಯ ಇಂಚಿನ ಮಾರೆ ಪನಂಬೂರು ಬೀಚ್ Panamuru. ಅವು ಪನಂಬೂರು Which we want to go in beach. Boat. ಬೋಟ್ Yeah. ಯು ಗೋ ಸ್ಟ್ರೇಟ್ Straight. ಸ್ಟ್ರೇಟ್ Okay. ದೆನ್ ಟೇಕ್ ಲೆಫ್ಟ್ ಆತಾ ಆ ಲೆಫ್ಟ್ ಮಾರ ಲೆಫ್ಟ್ Left. ಒನ್ ಬಿಗ್ ಕೌಂಟರ್ Counter. ಬಿಗ್ ಕೌಂಟರ್ ಒನ್ ಸ್ಮಾಲ್ ಕಂಡಿ Kani. ಕಂಡಿ ವಿಂಡೋ ವಿಂಡೋ Window. ಸ್ಮಾಲ್ ಕಂಡಿ Okay. ಇನ್ಸೈಡ್ ಒನ್ ಮ್ಯಾನ್ Man. ಯು ಗಿವ್ ಟು No. ಅವು ಟೂ ಅಸ್ತು ಮಾರೆ 2 + 2 4 rupees Rupees. 4 rupees Okay. he give 2 ticket Two ticket. you go side don't sit boat Why? boat going you palka murki Okay. you dying Oh. middle sit Okay. Sit. boat starting boat going Okay. Thank you. Bye. Bye. ದಾದಣ್ಣ ಅಕಲ ಡೀಲ್ ಓ ದೇವ ನಿಕ ಪಂಡ್ರೆ ಐತ ಮಾರೆ ಈದ್ ಶೋಕದ ಪಾರ್ಟಿ ಛೇ ನಮಕ್ ನಾನು ಎಲ್ಲೆಲ್ಲಿ ಏನೇ ಗತಿ ಬಲ ಕುಲ್ಲು ಬಲ ಛೇ ಹಲೋ ಹಾ ಬತ್ತೆ ಕಾಯಿಂಡಲ್ಲಿ ಬಸ್ ಇಜ್ಜಿ ಮಾರ 3 ಲಕ್ಷ ರೆಡಿ ಉಂಡು ಹಾ ಬತ್ತೆ ಹಾ ಬಸ್ಲ ಇಜ್ಜಿ ದಾದಲ್ಲ ಇಜ್ಜಿ ಹಾ ದೀಲೆ ವರ ಫೋನ್ ಹಾ ಮೂಜಿ ಲಕ್ಷ ಎಡ್ಡೆ ಡೀಲ್ ದಾ ಕಂಡು ನಮನೆ ಎಂಕೊಂಜರ ಲಕ್ಷ ನಿಕ್ಕೊಂಜರ ಲಕ್ಷ 1 ರೂಪಾಯಿ ಕಮ್ಮಿ ಅಣ್ಣ ಅಂದತನ ಎಂಕಾಂಡು ಈ ಬಲ ಮಾರೆ ನೀ ನಿಕ್ ಮಾತ ಬೋಡು ಪನ್ಪುನಕ್ಕೆ ಮೂಜರ ಲಕ್ಷ 1 ಲಕ್ಷ ಮೂಜಿ ಲಕ್ಷ ನಮಕ್ಕೆ ಅವ ಡನ್ ಡೀಲ್ ಹಲೋ ದಾದಾ ಓಯರಾ ಅಪ್ಪ ಹೆರಿಗೆ ಏನ್ ನಿನ್ನ ಪಪ್ಪ ಪೋಯಿನ ಆಪರೇಷನ್ ಥಿಯೇಟರ್ ತುಲೈ ಪೋಯಿನಾ ಅಲ್ಲ ಒಂದು ಬೋಡಿಗೆ ಗೊತ್ತು ಇನ್ನು ವಾರ ಥಿಯೇಟರ್ ತುಲೆ ಪೋಯಿನಿ ಮಾರೆ ವಾ ಪೋಯ್ ಎಂಚೂರು ಪೋ ಎಂಚೂರು ಬರ್ತಾರೆ ಬಾಲೆ ಏತ್ ಪೊರ್ಲಾತ ಅಂದೆಲ್ಲ ಬರ್ಲಿಯಾ ಉಂದುಲ ಪೊರ್ಲು ಒಂದು ಬರ್ಲು ಒಂದು ಪೊರ್ಲು ಅವ್ರ ಅಟ್ಲ ಪೊರ್ಲು ಎಗದಾನೆ ಅಟ್ಲ ಆರಡ್ಲ ಪುಣಗದಾನೆ ಅಕ್ಕ ಬಸ್ ಕಾಪುನಿ ಅತ್ತು ಪುನಃ ಕಾಪುನಿ ಬಸ್ ಸ್ಟ್ಯಾಂಡ್ ಬಸ್ ಕಾಪನೆ ಪಕ್ಕದ ಆಳ ಕಾಪುನಿ ಕೊಂಚ ಪೆದಂಬಿಯ ಅವಳ ಅಂದ್ಯ ತಾನೆ ಒಂತೆ ಬೇಜಾರು ಉಪ್ಪಲೇಕ ತೋಜುಂಡು ನಾಲಿಜ್ಜಿ ನನ್ನ ಕಣ್ಣನಿಗೆ ಹುಷಾರಿಜ್ಜಿ ಅರೆದು ಕಿಡ್ನಿ ಫೇಲ್ಯೂರ್ ಅಲ್ಲಮೆ ನಿಂಡೊಂಜುಂಡ ಎತ್ತುಕೊರು ಹೌದಲ್ಲ ಗೊಬ್ಬರ ಸಾಮಾನ್ಯ ತಂದು ಕೊಡ್ರೆ ಅವಳ ಅಂದ್ಯ ದಿವೊಂದು ಕ್ಯಾಶ್ ರೆಡಿ ಉಂಡಿ ಹಾ 3 ಲಕ್ಷ ಕ್ಯಾಶ್ ರೆಡಿ ಉಂಡು ಅಲ್ಪ ದೀತೆ ಅಕ್ಕ ಮುಲ್ಪುಲ ಕಲ್ವರ್ ಜಾಸ್ತಿ ಜಾಗ್ರತೆ ಅಕ್ಕ ನಮ್ಮ ಬರ್ಪಾವೆ ಬಲ ಎಂಕ್ಳು ಪೋಯ್ ಪುಯ್ ಬೇಗ ಬರತ್ತು ಅವು
ಅಕ್ಕ ಕಾಸ್ಟ್ ಆಗಿರುತ್ತೆ ಅವ್ ಮಾರೆ ನಿಕ್ಲೆ ದಾದ ಕಿರಿಕಿರಿ ಪೋಲೆ என்ன காசு என்ன காசு என்ன காசு உங்களுக்கு என்ன காசு என்ன காசு என்ன காசு என்ன காசு ஓಲು என்ன காசு ಉತ್ತಲೆ ಪೋಚಿ ಪೋಚಿ ಬಲೆ என்ன காசு ಎತ್ತತೀನಿ என்ன காசು என்ன ಕಾಸು ಪೋಂಡಂತ ಮಮ್ಮಿ ಮಮ್ಮಿ ಅರೆ ಕಂಡಿನಿ ಮಮ್ಮಿ ಅಕುಲೆ ಕಲ್ವೆ ಕುಲೆ ಕಲ್ವೆ ರಥ ನಿಜ ಪಲ್ಲೆ ಎತ್ತತೀನಿ ಅವಳಿನ ಕಾಸು ಎತ್ತತೀನಿ ನಿಜ ಪಲ್ಲೆ ಎತ್ತತೀನಿ ದೇಜರತ ಈ ಮಣ್ಣದ ಮೆತ್ತ ಆಜೆ ಪಾತು ಪನ್ಪೆ ಕಾಸು ಲಕ್ಕಾಯ್ನ ಉತ್ತಲೆ ತಾಯ ಟೆನ್ಷನ್ ಉತ್ತಲೆ ಓಕೆ ಮುಟ್ಲೆ ನಕ್ಲೆ ಇರಿ ತಾಯ ಟೆನ್ಷನ್ ನಮ್ಮ ಕಾಸ್ದ ವ್ಯವಸ್ಥೆ ಮಾಡ್ಕೊ ನಮ್ಮ ಅಂತೂ ಕಂಡು ನಿಜ ಕಾಸು ಲಕ್ಕನೆ ಸೈತೇ ಪೋಪಿ ಕಾಸ್ಟ್ ಲಕ್ಕನ ಒಟ್ಟಿಗಿತ್ತಿನ ಎಲ್ಲ ಪುರಿಯಾದ ಸೈಪೆ ತಿತ್ತಿ ಏರ್ಲ ಸೈಪು ಜೇರ್ ಮಾತೇರ್ಲ ಬದುಕು ಅಮ್ಮ ಅಕ್ಕ ಅಮ್ಮ ಕುಲ್ಲೆ ಇನ್ನ ಕಾಸು ಹೋಯ್ಕೊಂಡು ಪರೆ ಬರ್ಜೆ ಪೆಪ್ಸಿ ಅಲ್ಲ ಮಾರೆ ಪೆಪ್ಸಿಗೆ ಅಂಕಲ್ ಪೆಪ್ಸಿ ಮೂಲಗಳು ಆಫರ್ ದಿದ್ದಾನೆ ಪೆಪ್ಸಿ ಒಂದೊಂದು ಕೊರ್ರೆ ಅಮ್ಮೇರ ಆಸ್ಪತ್ರೆ ಪುನಃ ನಿಜನ ಡೌಟಿಯಾ ಪೂಪೋ ಪೆಪ್ಸಿ ಕನ ಕಾಸು ಐಟ್ ಕಟ್ಟು 2 ಲಕ್ಷ ಕಟ್ಟು ಡಬಲ್ ಕಟ್ ಆ ಹೋಗು ಇನ್ನ ಕಾಸು ಹೋಯ್ಕೊಂಡು ಉತ್ತಲೆ ಕಂಪನಿ ಕುರು ಇದಕ್ಕ ಬರ್ಲಿ ಇಲ್ಲೇ ಕಾಸು ಮನ್ಪುವ ಅಮ್ಮ ಕಾಸು ಬರ್ಲಿ ಅಮ್ಮ ಕಾಸು ಅಕ್ಕ ಉಂತ್ರಕ್ಕ ಕೊರಪ್ಪ ಉಂತಲೆ ಕೊರ್ಕತ ಅಮ್ಮ ಕಾಸು ಅಮ್ಮ ಉಂತಲೆ ಕೊರಪ್ಪ ಬಲ ಪುಯ್ ಅಕ್ಕ ಸತ್ಯನ ಭಕ್ತಿ ಎಂಕಲ್ಡ ಈತ ಆಪುನು ಈತ ಕೊರೊಂದುಲ್ಲ ಅಕ್ಕ ಮಲ್ಲ ಥ್ಯಾಂಕ್ಸ್ ಅವೇ ಎನ್ನ ಕಂಡನಿ ಹುಷಾರಾದ ಬೊಕ್ಕ ಇರು ಎನ್ನ ಇಲ್ಲ ಗೊರೆಸಿಕ್ ಬರೋಡು ಅಂಕಲ್ ಆಪಲ್ ಮೊಬೈಲ್ ಅತ್ತವಲ ಮುಸುಂಬಿ ಕೆನುತ್ತಲ ಬರೋಡಾವೆ ಅಕ್ಕ ಬರ್ಪವೇ ಮಸ್ತ್ ಥ್ಯಾಂಕ್ಸ್ ಅವೇ ಮಲ್ಲ ಥ್ಯಾಂಕ್ಸ್ ಅವೇ ಸಕ್ಸಸ್ ಪೂಪು ಗಂಟೆ ಕಣ ಪೂಪು 3 ಲಕ್ಷ ಫಾರಿನ್ ಟ್ರಿಪ್ ಪೋಪ ನನ್ಪು ಉಂಟು ದಾದ ಹನ್ನಿ 3 ಲಕ್ಷ ಹೆಂಗ್ ಕೊಂಜಾರೆ ನೀ ಕೊಂಜಾರೆ ದಾಲ್ ಹೆಚ್ಚು ಕಮ್ಮಿ ಆರಿಜ್ಜಿ ಎಂತಿ ಸೋಕುದು ಪ್ಯಾಕಿಂಗ್ ಅಂದು ಮಾರಿ ಗಿಫ್ಟ್ ಪ್ಯಾಕ್ ಮಂದಿ ಲೆಕ್ಕ ಮಂದಿರ್ ಎಪ್ಪುಲೇ ಕಾಸು ಏತು ಪ್ಯಾಕ್ ಉಂದಾದಯ ಅಲ್ಲ ಚಡ್ಡಿಯಾ ಓಕೆ ಸೊ ಕೆನರಾ ಇಂಗ್ಲಿಷ್ ಮೀಡಿಯಂ ಹೈಯರ್ ಪ್ರೈಮರಿ ಸ್ಕೂಲ್ ಡೊಂಗರ್ ಕೇರಿ ದಕ್ಕಲು ಬಾರಿ ಶೋಕದೊಂದು ಪರ್ಫಾರ್ಮೆನ್ಸ್ ಕೊರಿಯರ್ ಒಂದು ಜೋರಾಯನ ಚಪ್ಪಾಳೆ ಕೊರೋಡು ಬಂದು ವಿನಂತಿ ಮಾಡ್ತಂದಲ್ಲ ಜನತುಲ್ಲ ಪನ್ಪುನು ದಾದೆ ತುಲೆ ಆ ಶೋಕದ ಪರ್ಫಾರ್ಮೆನ್ಸ್ ಕೊರಿಯರ್ ನಿಖಲ ಜಾಸ್ತಿ ಕ್ಲಾಪ್ಸ್ ಕೊರಿ ಏಪ ಬನ್ಲೆ ನಿಕ್ಲೆ ಒಂಜಿ ಕಲ್ಕದ ಚಡ್ಡಿಗೆ ಅದೇ ಅಂಚೆ ಯಾನ್ಲ ದೂಬಿನ್ ದಾದ 180 ಒಂದು ಚಡ್ಡಿ ಉಂಡು ಜನಕ್ಕಳು ತಾಟಿ ಕೊಟ್ಟು ಅಂಜ ಸೊ ಮಂಗೆ ಮಲ್ಪೆರೆ ಬಲ್ಲಿ ಮಂಗೆ ಮಲ್ತನ ನಮ್ಮಲ್ಲ ಮಂಗೆ ಮಲ್ಪೆರೆ ಪನ್ಪನ ಕಾನ್ಸೆಪ್ಟ್ ಅದೇ ಸೊ ಬಾರಿ ಚೊಕ್ದು ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸೊ ನಮ್ಮ ಜಡ್ಜಸ್ನ ಕಡೆ ಕೇನ್ಗ ಅಕಲೆ ಏತು ಎಂಜಾಯ್ ಮಲ್ತೇರು ದಾದ ಎಂಚಿ ನಾನು ಬಂದು ಸೊ ಸುರುಕಾದ ನಮ್ಮ ಮೇರುಲೆ ನಮ್ಮ BV ಸತ್ಯನಾರಾಯಣ್ ಸರ್ ಐಡುದುಂಬು ಸರ್ ಈರ್ಪನೋಡು ಜೋಕಲ್ನ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ತೆಲ್ತಾರೆ ನಮ್ಮ CPL ದ ಜೂನಿಯರ್ ಟೀಮ್ ರೆಡಿಯಾ ಒಂದು ಲೇರ್ ನೆಕ್ಸ್ಟ್ ಲೆವೆಲ್ಗೆ ನಾನ CPL ಜೂನಿಯರ್ ಎಂಟ್ರಿ ಲೆಕ್ಕ ಇತ್ತಿಂಡು ಮಸ್ತ್ ಎಂಜಾಯ್ ಮಲ್ತ ಅಕ್ಲು ಮೊಂತೆ ಪ್ರಾಕ್ಟೀಸ್ ಕಡಿಮೆ ಇತ್ತಿದ್ದು ಮಲ್ತಿನ ಲೆಕ್ಕ ತೋಜುಂಡು ನಲ್ಲ ಎಡ್ಡೆ ಪಂಚ್ ಬರೋ ಚಾನ್ಸ್ ಉಂಡು ಅಂಚ CPL ಜೂನಿಯರ್ ಟೀಮಿಗೂ ಸರಿ ಉಳ್ಳೇದು ಕಂಗ್ರಾಟ್ಸ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ವೆಲ್ ನಮ್ಮ
ಈತ ಈ ಜೋಕ್ಲೆನ್ ಬರೋ ಒಟ್ಟಿಗೆ ಸೇರ್ಪಾದ ಕಲ್ಪವನ್ ಬಣ್ಣ ಬಾರಿ ಮಲ್ಲ ಟಫ್ ಟಾಸ್ಕ್ ಮಲ್ಲಕ್ಲಿಗೆ ಎಂಚಲ ಕಲ್ಪವಲ್ಲ ಜೋಕ್ಲೆ ಕಲ್ಪಾಯರ ಮಸ್ತ್ ಭಂಗ ಸಂಚಾದ ನೆತ್ತ ಒಂದು ನಿರ್ದೇಶನ ಡೈರೆಕ್ಷನ್ ಮದ ಮಲ್ದೇರ್ ಸ್ಕ್ರಿಪ್ಟಿಂಗ್ ಮದ ಮಲ್ದೇರ್ ನಮ್ಮ ಮಹೇಶ್ ಶೆಟ್ಟಿ ಡೈರೆಕ್ಟರ್ ಆರ್ ದಯಮಲ್ದ ಸ್ಟೇಜಿಗೆ ಬರೋದು ಒಂದು ಬಂದು ವಿನಂತಿ ಮಲ್ತಂದುಲ್ಲ ಯಾನ್ಲ ರೂಬಿಂದ ಅದನ್ನ ಒಂಜಿ ಮಿಸ್ಸಿಂಗ್ ಇತ್ತೆ ಒಂಜಿ ಕರೆಕ್ಟ್ ಜಿಂಜಿನ ಒಂಜಿ ಅದೇ ರೈಟ್ ಓಕೆ ರಾಮದಾಸ್ ಸರ್ ಪಲ್ಲೆ ಸರ್ ಈ ಕಲುವೆ ಅಂಡ ನಿನ್ನರ್ಥ ಮಲ್ಲ ಕಲುವೆ ಕುಡೋರಿಪ್ಪು ಅವು ಏಪಲ ತೆರಿಲ್ಲ ಒಂದು ಮೆಸೇಜ್ ಒಟ್ಟು ಆ ಇಡೀ ಮೆಸೇಜನ್ನು ಕಾಮಿಡಿದ ಮೂಲಕ ಕೊರೊಂದು ಬೈದಾರೆ ಸುರುಡ್ದು ಕಡೆ ಮುಟ್ಟಲು ಎತ್ತು ಕಾಮಿಡಿ ಆಪ್ನ ಆತು ಕಾಮಿಡಿ ಕೊರೊಂದು ಬೈದಾರೆ ಜೋಕುಲ್ಲ ಎಟ್ಟೆ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ ಆಕ್ನ ಲೆವೆಲ್ ತಕ್ಲಿಗೆ ಮಲ್ಪರೆ ಆಪ್ಟು ಆ ಲೆವೆಲ್ದ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ನಡುಟು ಒಂದೊಂದು ಇಂಚ ಸರಿ ಆತನ ಎಟ್ಟೆತ್ತದು ಅಂಚ ಇತ್ತನ ಎಟ್ಟೆತ್ತದು ಪಂದಿಕ್ಲಿ ತೋಜುನು ಆಂಡಲ್ಲ ಜೋಕುಲ ಪರ್ಫಾರ್ಮೆನ್ಸ್ ಅಕ್ಲೆಗೆ ಬಹುಶಃ ಜಾಸ್ತಿ ದಿನ ತಿಕ್ಕಿದ ಗೊತ್ತುಂಡು ಆತ ಒಂಜಿ ರಡ್ಡು ತಿನ್ನೋಟೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬಂದಿರು ಮಹೇಶ್ ಎಡ್ಡೆ ಜೋಕ್ಲಿನ ಎಡ್ಡೆ ಸೆಟ್ ಬಂದ ಸೊ ನಮ್ಮ ಎಲ್ಲೇ ಬಿಟ್ಟಿಲ್ಲೇರು ಅರ್ರ ಪುದರಿಂಚನೆ ಸರ್ ನಮಸ್ಕಾರ ನೆಮ್ಮುಲು ಹಲೋ ದಾದ ಮಗಿರ ಪುದರ್ ಖಾದ್ಯ ಆದ್ಯ ಏತ್ ದಿನ ಪ್ರಾಕ್ಟೀಸ್ ಮಾಡ್ತಾರೆ 5 ದಿನ ಎಕ್ಸಾಮ್ ಸರ್ ಐಕ ಆನ್ಸರ್ ಗೊತ್ತು ಸರ್ ಇತ್ತ ಯಾನೋದಿಕೇನು ಐಕ ಆನ್ಸರ್ ಪನ್ಪೆ ಬಾಬಾ ಇರೇಗ್ ದಪ್ಪದ ಲಿಪ್ಸ್ಟಿಕ್ ಏರ್ಬಾರ್ದಿನ್ ಬಾಬಾ ಅಲೆ ಇರೇಗ ಆತೇನೆ ಡೈಲಾಗ್ ರಟ್ಟೆ ಕಲ್ವೆ ಉಲಾಯ್ ಜಾಸ್ತಿ ಕುರ್ಚಿರಾರು ಪಾತಿರ್ರೆ ಜಾಸ್ತಿ ಕುರ್ತರ ಪಾತಿರ್ತೀವಿ ಯಾರು ಮಗ ಡೈಲಾಗ್ ಪನ್ಲೆ ಸರ್ ಕೇನೋದು ಡೈಲಾಗ್ ಒಂಜಿ ಪನ್ಲೆ ಎಂಚ ಪನ್ ಬರ್ತುಕ ಏಕಾಡ್ ಪಂಡಿನ ಅಲ್ಲ ಅವ್ರು ಲಾಸ್ಟ್ ಜನ ಅರಿಗೆ ತೋರ್ಸ್ಪಲ್ಲಿ ಅರಿಗೆ ಕಡೆ ಉಂಟದ್ರಿ ತಲೆ ತೋರ್ಸ್ಪಲ್ಲಿ ಮಮ್ಮಿ ಮಮ್ಮಿ ಅಕ್ಲೆ ಕಂಡಿನಿ ಸೂಪರ್ ವೆರಿ ಗುಡ್ ಸೊ ಎಟ್ಟೆ ಪರ್ಫಾರ್ಮೆನ್ಸ್ ಕುಡಲ ಮುಂದುವರಿಯಡು ಇಂಚನೆ ಬಹುಶಃ ಮಹೇಶ್ ಅಕ್ಲಿಗೆ ದಿನೋಲ ಬಹುಶಃ ಆಯ್ತು ಕ್ಲಾಸ್ ಕೊರೊಂದುಲ್ಲರ ತೋಜುಡು ಇಂಚನೆ ಮುಂದುವರಿಯಡು ಆಲ್ ದ ಬೆಸ್ಟ್ ಜೋಕ್ಲೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಶಶಿ ಸರ್ ಮಾತ ಕ್ರೆಡಿಟ್ ಮಹೇಶ್ಗೆ ಬೋಡು ಮಹೇಶ್ ಮಸ್ತ್ ಬೆಂತಿರಂತ ಪಿರೋಡು ಗೊತ್ತಾಪುಣಿಗ್ಲಿ ಮಹೇಶ್ ಹಾರ್ಟ್ಸ್ ಆಫ್ ಏರೆಗೆ ಉಸಾರಿಜ್ಜಿ ಎಂದೆಟ್ಟು ಉಸಾರಿಜ್ಜಿ ಏರೆಗೆ ಅರೆಗೆ ಪಾಪ ಬಾಲೆಗೆ ಪಾಪ ಉಸಾರಿಜ್ಜಿ ಆಂಡಲ ಸ್ಟೇಜ್ಗೆ ಬೈದಿನಿ ಐಕ್ ಸ್ಪೆಷಲ್ ಅಭಿನಂದನೆಯನ್ನ ಜ್ವರ ಬರೋದುಂಡು ಬಾಲೆಗೆ ಜ್ವರ ಬರೋದುಂಡು ಆಂಡಲ ಪರ್ಫಾರ್ಮ್ ಮಾಡ್ತದೆ ಅವು ನಿಜವಾಗಿನ ಕಲಾವಿದನ ಒಂಜಿ ಲಕ್ಷಣ ಕಲಾವಿದನ ಒಂಜಿ ಎಡ್ಡೆ ಗುಣ ಉಂಡು ಬಾಲೆಡ ಐಕ್ ವಿಶೇಷ ಅಭಿನಂದನೆ ಬೊಕ್ಕ ಸೀರೆ ಪಾಡ್ದಿನ ಪೊಣ್ಣು ಬಾಲೆ ಭಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಬೊಕ್ಕ 4 ಜನದಲ್ಲ ಪಂಚ್ ಎಡ್ಡೆದ ನಾವು ಆ ಫಾರಿನ್ ದಕಲ್ಲ ಪಂಚ್ ಬಾರಿ ಸೂಪರ್ ಆತನೆ ಫಾರಿನ್ ದಕಲ್ಲ ಸುರ್ಪನೆ ಚೇಂಜ್ ಆತನ ಸರ್ ಅಕಲ್ಲ ಬಾಯಿಡ್ ಚಿಂಗಂ ಪಾಡ್ದು ಕಡ ಬಿಡ್ತೀನಿ ಅಂದಕ್ಲೆಗೆ ಚಿಂಗಂ ತುಕ ಒಂಜಿ ಬಾಲೆ ಒಂಜಿ ಡೈಲಾಗ್ ಬಂದ ಪುದರೆಂಚಿನ ಅಮನ್ ಎಸ್ಕರ್ಕೇರಾ ಅತ್ತೆ ಎಕಡ್ದಲಕ ಚಿಂಗಂ ದಿನ್ಲಕ ಬನೋಡು ಅಮನ್ ಎಸ್ಕರ್ಕೇರಾ ಯಾಬಾ ವೆರಿ ಗುಡ್ ಮಸ್ತ್ ಖುಷಿ ಅಂಡ್ ಜೋಕಲ್ನ ಈತ್ ಎಲ್ಲಿಡೆ ಪರ್ಫಾರ್ಮೆನ್ಸ್ ನನ್ನ ದುಂಬುಗು ಭವಿಷ್ಯ ಎಡ್ಡೆಂಡು ಮುಕ್ಲಿಗೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಲ್ಪಂಚಿನ ಅವಕಾಶ ದೇವರ ಮುಕ್ಲಿಗೆ ಮಲ್ತು ಕೊರಡು ಎಡ್ಡೆ ಅವಡು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಇತ್ತ ನಿಕ್ಲೆ ಕೊಂಚ ಮೊಮೆಂಟು ಕೊರ್ಪು ನಂಚಿನ ಪೂರ್ತಿ ಇಡೀ ಟೀಮ್ ಕೊಂಚ ಮೊಮೆಂಟು ಸೊ ಡಾಕ್ಟರ್ BV ಸತ್ಯನಾರಾಯಣ ಪ್ಲೀಸ್ ದಯಮಾಲ್ತು ವೇದಿಕೆದ ಮಿತ್ ಬರೋಡು ಡೈರೆಕ್ಟರ್ KMF ನಮ್ಮ ಜೋಕ್ಲೆಗೆ ಒಂಜಿ ಚಾಂಪಿಯನ್ಸ್ ಟ್ರೋಫಿ ನಮ್ಮ ಸರ್ನ ಕೈಟ್ ಕೊರೋಡು ಸರ್ ಇಡೀ ಟೀಮ್ ಒಂಜಿ ಟ್ರೋಫಿ ಕೊರೋಡು ಇರು ಜೋರಾಯಿನ ಚಪ್ಪಾಳೆ ಮಹೇಶ್ ನಮ್ಮ ನಿರ್ದೇಶಕರಿಗೆ ಸೊ ಅರೆಗಲ ಒಂದು ಎಲ್ಲಿಯ ನೆನಪಿನ ಕಾಣಿಕೆ ಸರ್ ಪ್ಲೀಸ್ ಅರೆ ಕೊರೋಡು ನಮ್ಮ ಡೈರೆಕ್ಟರ್ಗೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಅಂಚೆನೆ ಸರ್ ಎಂಗಳೊಟ್ಟಿಗೆ ಬರ್ತಾರೆ ಅಲ್ವಾ ಕುಲ್ಯರ್ ಪರ್ಫಾರ್ಮೆನ್ಸ್ ಇಯರ್ ನೀರ್ಲ ಅಂತ ಟೈಮ್ ಸ್ಪೆಂಡ್ ಮಾಡಿದಾರೆ ಸೊ ಐಕಲ ನಮ್ಮ V4 ನ್ಯೂಸ್ ಅಲ್ಲೇ ಕಡೆ ಧನ್ಯವಾದ ಕೊರೋದಿಲ್ಲ ಕ್ಯಾನ್ ವಿ ಹ್ಯಾವ್ ದ ಮೊಮೆಂಟು ಟು ಸರ್ ನಮ್ಮ ವೈಸ್ ಪ್ರೆಸಿಡೆಂಟ್ ರೋಸ್ಲಿನ್ ಮೇಡಮ್ ದಯಮಾಲ್ತದ ಮೊಮೆಂಟು ಕೊರೋದು ಬಂದಿಲ್ಲ ನಿಮ್ಮನ್ನೆಲ್ಲ ಜೋರಾಯಿನ ಚಪ್ಪಾಳೆ ಫಾರ್ ಡಾಕ್ಟರ್ B ಸತ್ಯನಾರಾಯಣ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಆಲ್ ದ ಕಿಡ್ಸ್ ನನ್ನೊಂದು ಸತಿ ಬರ್ಬರತ್ತೆ ಶೋ ಮಲ್ಪರ ಓಕೆ ಜೈ ಬಂದು ಜಾರಿಗಳು ಜೈ ಓಕೆ ಥ್ಯಾಂಕ್ ಯು ಜೋರಾಯಿನ ಚಪ್ಪಾಳೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು
ಕಾಮಿಡಿ